ಮಾತೆರೆಗ್ಲ ಸೊಲ್ಮೆಲ್ ಬಂದ್ರೆ ಆ ಪರಮಾತ್ಮೆ ಸೃಷ್ಟಿ ಮಲ್ದಿನಂಚಿತ್ತಿನ ಒಂಜಿ ಲೆಕ್ಕದ ಪ್ರಕಾರ 84 ಲಕ್ಷ ಜೀವರಾಶಿ ನಮ್ಮ ಹಿರಿಯ ಕುಲ ಪನ್ಪು. ವಿಜ್ಞಾನ ಪನ್ಪುಂಡು ಕೋಟಿ ಕೋಟಿ ಜೀವರಾಶಿಲು ಉಲ್ಲಂದು. ಅಂಚಿತ್ತಿನ ಆ ಮಾತ ಜೀವರಾಶಿಲೆಡ್ ನರಮಾನ್ಯನ ಜೀವರಾಶಿ ಪತ್ತಂದಾಂಡ ನರಮಾನ್ಯನ ಜನ್ಮ ಪನ್ಪಿನವು ಬಾರಿ ಶ್ರೇಷ್ಠ ಅಂದ್ ಪನ್ಪಿರು. ದಯಪಂಡ ನರಮಾನ್ಯಗ್ ಮಾತ್ರ ಆಲೋಚನೆ ಮಲ್ಪುನಂಚಿತ್ತಿನ ವಿಶೇಷమైన ಗೇನದ ಆ ಬೊಂಡುನು ಆ ಪರಮಾತ್ಮನಕ ಕೊಡ್ತೇವೆ. ನಮ್ಮ ಅಂಚಾತ್ರ ಬದುಕಿಡು ಪ್ರತಿಸೆನಲ ಆಲೋಚನೆ ಮಲ್ಪ, ಯೋಚನೆ ಮಲ್ತದ್ದು ದುಂಬುದ ಪಜ್ಜೆಂದೀಪ. ಐಟ್ಲ ವಿಶೇಷತೆ ನಮ್ಮ ಹಿರಿಯಾಕುಲು ಬದುಕುಡುಂಜಿ ಶಿಸ್ತುನು ದೀಡೊಂದಿತ್ತೇರು. ಏತು ಪೊರ್ತುಗು ಲಕ್ಕೊಡು, ಎಂಚಿನ ಮಾತ ಕೆಲಸ ಮಲ್ಪೊಡು, ಎಂಚಿನ ಮಾತ ಉಣೋಡು ತಿನ್ನೋಡು ಪನ್ಪಿನತ್ತ ಬಗೆಟ್ ಎಡೇನ ಗೇನದ ಅಲ್ಪಗತ್ತಿನೆಡ್ದಾತ್ರ ಹಿರಿಯಾಕುಲು ಎಡ್ಡೆ ಬದುಕನ್ನು ಬದುಕೊಂದಿತ್ತೇರು. ಗಟ್ಟಿ ಮುಟ್ಟಾದ ಗೈತಲ್ ಗೈತಲ 100 ವರ್ಷ ಆತಂದನ ನೂದೆರ್ದಲ ಹೆಚ್ಚ ವರ್ಷ ಬದುಕುದಿನ ನಮ್ಮ ಹಿರಿಯಾಕುಲಿತ್ತೇರು. ಅಂಚ ನೂದು ಕೈತಲ್ದ ಬದುಕುದಿನ ಅತ್ತಂದಾಂಡ ಇನಿಕ್ಲ ಗಟ್ಟಿ ಮುಟ್ಟುಪುನ ಅಂಚಿತ್ತಿನ ಜವನೇರ್ ನಿಕಲ ದುಂಬದ ಈ ಕಡೆ ಪೊಲಂಬಲ್ ನಂಚಿತ್ತಿನ ಲೇಸೆ ನಮ್ಮ ಟಿವಿದ ನೂದು ಕೈತಲ್ದ ಜವನೇರು. ಇನಿ ಅಂಚಿತ್ತಿನ ಒಂಜಿ ನೂದು ಕೈತಲ್ದ ಜವಂದಿನ ಮೊಟ್ಟುಗುಲೇರು. ಇತ್ತೆ ಉಪ್ಪುನು ವಾಮಂಜೂರು ಕೈತಲ್ಡು. ಅರ್ನ ಪುದರೆ ಮಾಧವಿ. ಮಾಧವಿ ಅಕ್ಕ ನಿಕಲ ಮಾತೆರ್ನ ಬರೋದು ನಮ್ಮ ಟಿವಿದ ಇಡೀ ಕೂಟದ ಬರೋದು ಮೋಕೆ ದೊಡ್ಡಳ್ಳಿ ಎದ್ಕೊಂಡೊಂದಿಲ್ಲ. ಬಂದಲೆ ನಮ್ಮೊಟ್ಟು ನಂಚಿತ್ತಿನ ಮಾಧವಿ ಅಮ್ಮ ಮೆರೆಗ್ ಅರೆಗೆ ಎತ್ತು ವರ್ಷ ಅರೆಗೆ ಗೊತ್ತು ನೆಜ ಗೊತ್ತುಜಿ ಅಣ್ಣಾರೆ ಇಲ್ಲದ ಪನ್ಪಿನಿ ಸ್ವಲ್ಪ ವರ್ಷ ಅಣಿಗೆ ಇತ್ತ ಅರಡನಿಗೆ ಏನ್ಗ ಅರ್ನ ಸ್ವಲ್ಪ ವರ್ಷದ ಬದುಕದ ನಡೆನಿಗೆ ಏನುಗ ಅರ್ನ ಅಲ್ಪ ಬೆಲೆನಿಗೆ ಏನುಗ. ನಮಸ್ಕಾರಮ್ಮ, ಏತು ವರ್ಷ ನೀರ್ ಲೆಕ್ಕ ಕೊಡಿರೆಗ್? ಲೆಕ್ಕ ಅಂಚಿನ ನೂದಾಂಡು ಅನ್ಪಣೆ. ನೂದ ಇರ್ಲೆಕ್ಕ ನೂದ ನಾನು ನೂದು ಕೈತಲ್ ಮುಟ ಆನಂದ್ ಇರ್ನ ಜೋಕುಲ್ ಪುರ ಬನ್ನೊಂದುಲ್ಲೇರು. ಓಲು ಐತಿ ನೀರು ದುಂಬು ಪುಟ್ಟಿದಿನಿ ಬಲ ತಿನ್ಪುರವಲ್ಪ? ನಾರಂಬಾಡಿ ತಲೆಯಲ್ಲಿ. ಹಾ, ನಾರಂಪಾಡಿ. ತಲೆಯಲ್ಲಿ. ಹಾ ಹಾ, ಅಲ್ಪನೆ ತರವಾಡದಲ್ಲಿ. ಏತು ಜನ ಜೋಕುಲ್ ನಿಕುಲು ಒಟ್ಟುಗು? ಜೋಕುಲೇನು. ಎಡಮ. ಹಾ ಹಾ, ಶಾಲೆ ಮಿನಿ ಪೋತಾರ ಆಕಲೋಡು? ಏನು ಸಾಲೆ ಓದಿದ್ದಿ. ಪೋತು ಜಾರ ಪೋಡುಂದು ಆಸೆ ಎತ್ತನೆ ಬಾಕಿ ತಪ್ಪು ಪುರ ಪೋಂತಾರ? ಆಸೆ ಬೆನ್ನೇರ್ನಾಂದು ಓಪನಿಂದ. ಹಾ, ಬೆನ್ನಿಯರ ಅಡ್ವಂಟಾರ ಎಂಚಿನ ಪುರ ಬೆನ್ನುಂತಾರೆ ದಾದ ಪುರ ಕೆಲಸ ಮಲ್ತೊಂದು? ಕಂಡ ತ ಬೆಣ್ಣಿ ಅತ್ತ ಬೆನ್ನಿತ. ಹಾ, ಬೆನ್ನಿದ ಪುರ ಮಲ್ತೊಂತಾರೆ. ಹಾ. ಕೊಯ್ ಕೊಯ್ ಬಣ್ಣೆ. ಹಾ. ಸೊಪ್ಪು ಕಣಕ್. ಹಾ. ಅಂಚ ಅಂತ ಅಂತ ಅಂತಿದ್ದೆ. ಹಾ, ಕನಕಪುರ ಕಟ್ತದ ಕನಂತ. ಅಂದು. ತಪ್ಪು. ಅಂದು. ಇನಿಕ್ಲ ಸ್ವಲ್ಪ ವರ್ಷ ಇರ್ಲ ಪನೇರ್ ಒಂದೇ ಒಂಜಿ ಗುಟ್ಟು ಬರಲಿ ದಾದಂತ ಬ್ಯಾಬ ನೀನು ಅಚ್ಪ ವರ್ಷದಾಗಲೇ ಕೋಡಿ ಸೇರ್ ನಂಚಿತ್ತಿನ ಕಾಲ ಇನಿ. ಇಜಾಂದಿನ ಮಾತ್ರೆ ದಿನಕ್ಕೊಂಜಿ ಪತ್ತಿರುವ ಮಾತ್ರೆ ದಿಮಿ ನಂಚಿತ್ತಿನ. ಮಾತ್ರ ಇತ್ತ ದಾಳ ತೀರುಜ್ಜಿ. ಸ್ವಲ್ಪ ವರ್ಷ. ಲಕ್ಕೆ ಲಕ್ಕೆ ರುಜಿ. ನೆತ್ತ ಗುಟ್ಟು ಬನ್ನಿ ಇರ್ದಾದ ಎಂಚ ಒಂದೇನು ಹೊರ್ತೊಂದ ಸರ್ರ ಎಂಚ ಎಂಚಾಂಡ್? ಸರಿ, ಗುಟ್ಟು ಅಂದವು ಗೊತ್ತುಜ್ಜಿ. ಏತು ಗಂಟೆ ಲಕೊಂತಾರೆ ಇದು? ಓ. ಏತು ಗಂಟೆ ಲಕೊಂತಾರೆ ಕಾಡೆ? 4 ಗಂಟೆಗೆ. 4 ಗಂಟೆಗೆ ಗುಲ್ಲೆ ಕೊಲ್ಲ ಲಕೊಂತಾರೆ. ಲಕ್ಕದ ದಾದ ಬಂದ ಇಡ್ಬೇಕ? ಅದು ಕಂಡದ ಬೆನ್ನಿಗೆ ಒಬ್ಬರು ನೀಲಾಲ್ತ ಕೆಲಸ ಆಯ್ತು. ಹ್ಮ್, ಇಲ್ಲಡ ಕೈ ಕಂಜಿ ಬರತ್ತೇನೆ ಪೆತ್ತ ಕೈ ಕಂಜಿಗೆ. ಆಯ್ತಂದು. ಐಕಾರ್ ಕಂಜಿ ಮಲ್ಪುನ. ಅದು ಕಂಜಿ ಗೊಣೇರಿತ್ತು ಅಡಪಿಯರ. ಏತ್ ಜೊತೆ ಎತ್ತನೆ ಒಂಜನೆ? ಒಂಜಿ. ಒಂಜಿ. ಐತಲ್ಲ ಇರುವಂತ ಅಂತಾರೆ ಕೆಲಸ ಗೋನೆರ್ಲೇನ ಪುರ. ಅಮ್ಮೇರಿತ್ತು ಅದನ್ನ. ಹಾ ಹಾ ಹಾ, ನಿಕಲಿಗೆ ಏನೇ ಕೆಲಸ ಅತ್ತನಪ್ಪ ಆರ್ ಕಂಜಿ ಬರೋ ಬೆಚ್ಚ ಮಲ್ಪುನ ಅವರ? ಆಯ್ತಂದು. ಹ್ಮ್, ಬೊಕ್ಕ ಏನ ಮಲ್ತಂತಾರ? ಅದು ಏತ್ ಗಂಟೆ ಚಾ ಬರೋ ಬರಂತಾರ ಅತ್ ಗಂಜಿ ಕಾಂಡೆ? ಚಾಯ ಎಲ್ಲ ಚಾಯ ಬರ್ತು ತನ್ನ ಉಂಟು ಹೋಗ್ಬಿಡೆ. ಹಾ, ಕಂಡೋಗ. ಹಾಂ, ಮುಖ ಮಧ್ಯಾಹ್ನ ಬರ್ಪಡೆ. ಹಾ, ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಕೂಡ ಕೆಲಸ ಇರ್ತೇನೆ? ಇತ್ತದ ನದಿಯರ ಬೊಕ್ಕಳ. ಇಡೀ ದಿನ ಇತ್ತಂದು. ಹಾ, ಇರು ಪಿದಾಯ್ದ ಮಾತ್ರ ಕಂಡದ ಕೆಲಸ ಮಾತ್ರ ಮಲ್ತಂದ್ರೆ ಇಲ್ಲದ ಬೊಕ್ಕ ಉಲಾಯ್ದ ಅಟಿಲ್ದವರ? ಅಟ್ಟೆ ಮಲ್ಪೊಟ್ಟು ಬರ್ತದೆ. ಹ್ಮ್, ಏತ್ನೇ ವರ್ಷ ಗಿರಿ ಮಾತನಾಡಿ ನೆನಪುಂಡೆ ಮೇ? 13 ವರ್ಷ. 13 ವರ್ಷ ಅತಿ ಎಲ್ಲಿ? ಅಂದು. 13 ವರ್ಷ ಮದ್ಮೆ ಕಣ್ಣನೆಲ್ಲ ಬೇರೆ ಅಪ್ಪೆಲ್ಲ? ಕಂಡನಿಲ್ಲ. ಅಪ್ಪಗ ಏನ್ ಜೋಕುಲು ಇರೆಗ್? ಹೆಣ್ಮ. ಇರೆಗ್ ಎಣ್ಮ ಜೋಕುಲು ನೆಕಡಿಕೆ ಎನ್ನಿ ನಿಕುಲ್ ಏಜ್ ಜನ ನಿಕಲ್ ಅಪ್ಪ ಅಮ್ಮ ಎನ್ನಿ? ಎಂಕ್ ಏನೋ ಇಷ್ಟೇ. ಒರ್ತಿ. ಬೊಕ್ಕ ಮಾಂತ ಬೊಟ್ಟಿರೋದುಂಡು. ಹಾ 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 ಹಾ, ಇರೆಗ್ ಒಟ್ಟು ಎಣ್ಮ ಜೋಕುಲು. ಐಟ್ ಆಣುಲೇತು ಪೊಣ್ಣುಲೇತು? ಮೂಜಿ ಪೊಣ್ಣು ಐನಾನು. ಹಾ ಹಾ ಹಾ. ಪಂಡ ಯಾನ್ ಅನ್ನ ರಡ್ನೇ ಮಗನ ಬಿಡಿದಿ ಅಂಚ ಎಂಕಲು ಪುತ್ತೂರುಡೇ ಇತ್ತ ಇತ್ತ ಅಂಥ ಸಮಯದಿಂಚಿ ಕುಡ್ಲಾಗ ಬತ್ತ ಎಂಕಲು ಅಣ್ಣ ಮಾಮಿ ಅಲ್ಪನೇ ಇತ್ತೀರು ಮಾಮಿ ಮಾಮತ ಇತ್ತೀರು ಅಂಚ ಅಂಥ ಸಮಯ ಬೇಕ ಮಾಮ್ ಇಲ್ಲು ಮಾರೀರು ಮಾರ್ದು ಆರು ಬಕ್ಕ ಇಲ್ಲೇ ಮಗನೆಲ್ಲಾಡು ಪೋಯಿರು ಇಲ್ಲೇ ಮಗನೆಲ್ಲ ಮಸ್ತ್ ಸಮಯ ಅಲ್ಪನೇ ಇತ್ತೀರ ಇದು ಬಕ್ಕ ಮಲ್ಲ ಮಗಲ್ನಾಡೆ ಪೋಯಿರು ಅಲ್ತದ ಎಂಕುಲು ಎತ್ತ ಮರ ನಿತ್ತ ಕೂಡ ಅಡೆ ಪೋಂದಿತ್ತೀರು ಅಂಚ ನಾನು ಇಂಚೋಗಿ ಅಂಕಲು ಇಲ್ಲಕ್ಕೆಲ್ಲ ನಮ್ಮ ಮಗನ ಅಂಚ ಇಲ್ಲಕ್ಕೆ ಹೋದ ಎಂಕ್ ಬುದ್ ಲೆತ್ತೊಂದು ಬತ್ತ ಲೆತ್ತ ಮತ್ತೆ ಮುನ್ಪಲ್ಲೇರು ಅಣ್ಣ ಯಾನ್ ಬೇರೆ ಬಂದ ಪೂರ ಆರು ಬರ್ಪೇರು ಎನ್ನೊಟ್ಟಿಗೆ ಬೇಲೆ ಬಂತು ಅರಿ ಪಡ ಬೇರೆ ಬಂದಾಗ ಆರು ಪಡಪೇರು ಎಂಕು ಬುಡ್ಪುಜೇರು ಭಜನೆ ದಕ್ಕೆರೆ ಪನಗ ಆರು ದೆಕ್ಪೇರು ತಾರ ಪೇರಿದು ಕೊರ್ಪೇರು ಅಡಿಪೇರು ಯಾನ್ ಒಚ್ಚುವೆ ಅಂಚ ಕುಂಟಾರ್ದರೆ ಪಂಡ ಲುಂಬುದು ಪಾಡುವೇರು ಪೂರ ಆರೇ ಲುಂಬುದು ಪಾಡಿನ ಪೂರ ಕುಂಟು ಪದ ಮಾಡ್ತ ದೀಪೇರು ಉಡಬತ್ತ ಮುಲ್ಪ ಮಾತ ಅಡಿಪೇರು ಮೀನು ಮುರ್ರ ಪೇರು ಯಾನ್ ಬುಡ್ಪುಜ್ಜಿ ತಾರೆ ಪೇರೆದು ಕೊರ್ಪೇರು ಕೂಡ ಯಾನ್ ಮಲ್ಪೋಡ ಮೀನ್ ತರಕಾರಿ ಮೂರು ಅಡಿಕೆ ಯಾನ್ ಬುಡ್ಚಿ ಯಾನ್ ಮಲ್ಪೆ ಅನ್ಪೇರು ಅಣ್ಣ ಬುಡ್ಪುಜೇರು ಅರೆಗೆ ಉಂತು ಕಾಲಿಂಚೆ ಉಂತುದು ಗೊತ್ತುಚ್ಚಿ ಪೂರ ಬೇರೆ ಎಲ್ಲ ಮಲ್ತದೇ ಅಭ್ಯಾಸ ದುಮ್ಮುರ್ದು ಇಂಚೆನೆ ಇಲ್ಲಿ ಅಡಿಯ ಮಲ್ತಿನ ಅದು ಇತ್ತೆ ಕುಲ್ಲುಲೆ ಪಂಡಗ ಆರು ಕುಲ್ಲು ಚೇರು ಅರ್ ಮಲ್ತೋಂದಿಪ್ಪೇರು ಬೇಲೆ ಆರು ಮಗೆಲ ಅನ್ಪೇರು ಇದು ಕುಲ್ಲುರೆ ಎಂಕ್ಲು ಉಲ್ಲ ಯಾನ್ ಮಲ್ಪ ಇಜ್ಜಿಜಿ ಎಂಕ್ ಕುಲ್ಲರೆ ಡ್ಯಾಪುಜ್ಜಿ ಯಾನ್ ನಿಕ್ಕಲೊಟ್ಟಿಗೆ ಬೇಲೆ ಮಲ್ಪೆ ಅಂಚ ಪೋಪೇರು ಒಂಚೂರು ಜೆಪ್ಪುಯೇರು ಕುಡ ಬರ್ಪೇರು ಕುಡ ಬೇಲೆ ಅನ್ಪೇರು ಅರೆ ಗೊಂಬುಜ್ಜಿ ಮನಿಪನೆ ಕುಲ್ಲರೆ ಆರು ಮುಲ್ಪ ಒಂಜಿ ಆಜಾರು ಗಂಟೆ ಲಕ್ಕೇರು ಜೆಪ್ಪುಲೆ ಪಂಡಲ ಆರು ಜೆಪ್ಪುಜೇರು ಎಂಕನೊಟ್ಟಿಗೆನೇ ಬೇಲೆ ಮಲ್ತೊಂದು ಇಪ್ಪೇರು ಉಂತಾನೆ ನಾ ಒಂಬು ಜಾರಿಗೆ ಕುಲ್ಲರೆ ಬೊಕ್ಕ ಒಂಜಿ ಚಾ ಮಲ್ತು ಕೊರು ನಾವೇನು ಪರ್ಪೇರು ಕುಡ ಬತ್ತು ಕುಲ್ವೇರು ದಾದ ಬೇಲೆ ಉಂಡ ಅಂದ್ ಒಂಜಿ ದೇವೇರ್ನ ಮತ್ತಾರಿಗೆ ಬಾರಿ ಏನಕ್ಕೆ ತಲ್ಪೊದ್ದು ಮತ್ತು ಇತ್ತೆಲ್ಲ ಬುಡ್ತುಜೇರು ದೀಪ ದೀಪಜೇರು ಎಂಕುಲು ದೀಪ ದೀನಗ ಅರ್ಪೋದು ಕೈ ಮುಗ್ಗೇರು ಎಂಕುಲು ಭಜನೆ ಮನ್ನಾಗ ಉಂತೊನುವೇರು ಅವು ಏರೆಗಿಲ ವಾ ಮರ್ಮಲೆಗಿಲ ಅರ್ದಾಲ ಪನ್ನೆ ಇಜ್ಜಿ ಎಂಕುಲು ಮಲ್ತು ಕೊರಂಡ ಎಂಕುಲು ಕೇಣ ಅನ್ಪೀರು ಅವು ನಿಕ್ಲೆ ಗೊತ್ತುನತ ಅಂಚ ಇಂಕ ಮಂತಾರ್ನ ದಾಲ ಇಜ್ಜಿ ಎಂಕಲೊಟ್ಟಿಗೆನೆ ಮಲ್ತೊಂದು ಇಪ್ಪೀರು ಆ ದುಂಬು ತಿಂಚನೆ ಅಂಚೆನೆ ನೆರ್ಪಿನ ಅಂಚಿನ ಮಾತ ದಾಲ ಇಜ್ಜಿ ಅಕಲ ಜೋಕುಲು ಎಂಕಲ ಜೋ ಅಂಚಿನ ಮಾತಾರಿಗೆ ಇಜ್ಜಿ ಮಾತಾ ಜೋಕುಲು ಒಟ್ಟಿಗೆನೆ ಆರು ಪಂಡ ಒಂಜಿ ಎಂಕಲೊಟ್ಟಿಗೆನೆ ಬೇರೆ ಪೇರು ಒಂಜಿ ಎಂಕಲೇನು ನೆರ್ದು ಪಾತೆರ್ಜೇರು ಎರಡಲ್ಲ ಅವು ಎಂಕ್ ಬಾರಿ ಖುಷಿ. ಎನ್ನ ಪುದರ್ ಅಚ್ಯುತ ಪಂಡದು ಅರ್ನ ಮೂಜನೆ ಮಗೆ ರಡ್ನೆತಲ ಆಣ್ ಮೂಜನೆ ಆನ ತುಲ್ಲೆ ಆಯ್ತು ಬೊಕ್ಕ ಎಲ್ಲೆ ಪುನಗ ಪಂಡ ಅವೇ ನಾರಂಪಾಡಿ ತಲೆಬೇಲು ಬಣತ್ತು ಆ ಜಗಟ್ಟು ಎಂಕ್ಲೆ ಕಂಡ ತೋಟ ಕೃಷಿ ಅಂತ ಇತ್ತಂದ್ರೆ ಎಂಕ್ಲೆ ಪೂರ ಒಟ್ಟುಗಾತು ಎಂಕ್ಲೆ ಬರೋದಿತ್ತು. ಅಮ್ಮ ಪಂಡ ಕಾಂಡೆ ಪಣ್ಣೆ ಕರೆಕ್ಟ್ ಆ ನಾಲ್ಕು ಗಂಟೆ ಲಕ್ಕೋದು ಆನ ಕೆಲಸ ಪೂರ ಆದ ಬೊಕ್ಕ ಎಂಕ್ಲೆ ಒಟ್ಟು ಕಂಡಗೋಲ ಬರೋಡು ಬೊಕ್ಕ ಬೇತೆ ಕಂಡಗೋಲ ಪೋತು ಅಪ್ಪ ಕೆಲಸ ಸಂಬಳ ಬರ ಇಜ್ಜಾಂಡ್ ನಾವು ಪೋದು ಅಕ್ಲ ಕಂಡ ಪನ್ಪಿನಿ ಅಕ್ಲ ನಮ್ಮ ಕನ್ನಡ ಪನ್ಪಿನಿ ಅಂಚ ಪೂರ ಆರ್ಯ ಮಲ್ತು ಅಂತೀರ ಕೊತ್ತೋಟ ತಪ್ಪು ಕೊಡಪಿನಿ ಪೂರ ಕೆಲಸ ಅಲ್ಲ ಕೊಳಕೆ ಕಂಡ ಇತ್ತಾನೆ ಕೊಳಕೆ ಕಂಡೆ ನೀರು ಜೇಬರು ಕಾಂಡೆ ಲೆಕ್ಕದ ನಾಲ್ಂಟೆ ಪೋಡು ಪೂರ ಕೆಲಸ ಆರ್ಲ ಬರುವಂತೀರು ಎಂಕ್ಲು ಒಟ್ಟು ಸೇರಿದು ಮಾಡ್ತಾಯಿತ್ತು. ಐದು ಕಲ್ತು ಮಾರದ ಎಂಕ್ಲು ಪುತ್ತೂರು ಬತ್ತ ಪುತ್ತೂರು ಅಪ್ಪ ಅವಳು ಕೃಷಿ ದಾಲಜ್ಜಿ ಖಾಲಿ ಇಲ್ಲಿ ಬೊಕ್ಕ ಅವು ಕೃಷಿ ಬಿಡುದು ಇಂಚ ಸರ್ವಿಸ್ ಮಾಡ್ತದಲ್ಲ ಬೇತೆ ಬೇತೆ ನೆಟ್ಟು. ಇತ್ತ ಇರ್ ಎಂಚಿನ ಪುರ ತಿನ್ನೊಂದಿತ್ತಾರೆ ದುಮ್ ಅತ್ತಂದಂಡಿರ್ನ ಇಷ್ಟದ ತಿನ್ನಸದ ಎಂಕ್ಲೆ ಪೆಲಕಾಯ ಕೆರಂಗ ಕಂಡ ತಗಲದ ಏಪಲ ತಿಕ್ಕುನ ಪೆಲಕಾಯಿ ಮಲ್ಪುನ ಎಂಕ್ಲ ಇದು ಕೆರಂಗು ಅಂತ ಐನೆಯಿಂದ ಅಂತಿಪುಣೆ ಕೊಣುಪು ಪೆಲಕಾಯಿ ಅಂಜನೆ ಅಂಜನೆ ತಿನ್ಪಿನ ಅತ್ತು ಗಟ್ಟಿ ಪುರ ತಿನ್ನೋ ಅಂತ ಗಟ್ಟಿ ಇತ್ತು ಅಂತಂದು ಕಜ್ಜು ಅಂತ ಒಂದಿತ್ತು ಹಪ್ಪಳ ಅಂತ ಒಂದಿತ್ತು ಪೆಲಕಾಯ್ದ ಅಂಚ ಅಂತ ಅನ್ಕೊಂಡೆ. ಇಲ್ಲಡೆ ಮಲ್ತು ಅಂತಾರೆ ಓ ನಿಕುಲ ಇಲ್ಲಡೆ ಮಲ್ತು ಅಂತಾರೆ ಅಂದು ಇಲ್ಲಡೆ ಬೊಕ ಇರು ಕೆಲಸ ಬಂಡಾರ ಕಂಡದ ಕೆಲಸ ಬಂಡ ನಟ್ಟಿ ಅವು ಪುರ ಬುಂಡ ಬೇತದ ಕೆಲಸ ಮಡಲ್ ಬರ ಬಿಡ ಅಂತಾರ ಇತ್ತೆ ಇತ್ತೆ ಬೊಕ್ಕ ಬೇತೆ ಕಂಡು ಮಡಾಲು ಕಂಡು ತಂಪಗು ಕಟ್ಟೊಂದಿತ್ತ. ಹ್ಮ್, ಬೆಜಿಕರ್ದ ತೊಟ್ಟೆಗೆ. ಹಾಂ. ಐಕ್ಲ ಬರ ಅಂತಾರೆ. ಬೆಳಿಗ್ಗೆ ಇದ್ದಿ ಅವು ಇದ್ದಿ. ತಟ್ಟಿ ಬುರ ಕಟ್ಟು ಅಂತಾರ, ಮಡಲ್ಡೆ ತಟ್ಟಿ ಬುರ ಕಟ್ಟು ಅಂತಾರ ಇದಕ್ಕೆ. ಅಂದು. ಹ್ಮ್, ಬೇತಿ ರಾತ್ರಿ ಏತ್ ಬಿಡ್ತು ಜೊತ್ತು ಅಂತಾರೆ. ಹಾಂ, ಬರ್ತಂತೆ. ಅಪಾಲ 10 ಗಂಟೆ ಬಿಟ್ಟು ಅಂತಾರೆ, ಕಾಣಿ 4 ಗಂಟೆ ಎಲ್ಲ ಆಗುತ್ತೆ. ಅಂದು. ಆತ್ ಬಿಡ್ತೀನಿ ಅವನು, ಆತ್ ಬಿಡ್ತು ಕೆಲಸ ಅಂತೀನಿ ಅತ್ತೇನ್ ಜನ. ಕೆಲಸ ಬಾರಿ ಪಿಯರ ಬಂದು ಅಂತ ಪಿಯರ. ಬಾರ್ದಲ್ಲ ಬರ ಅಂತಾರೆ. ಅಂದು. ಬಾರಿ ಎಡ್ ಪರೆ ಬರತ್ತೆ ಅಪ್ಪಾಗ ಬಯ್ಯನಾಗ ಇರ್ಲಿಕ್ಕೆ ಕುಡುಮೆ ಪರೆ ಬರುತ್ತೆ. ಅಂದು. ಹ್ಮ್, ಇರು ಬಾರಿ ಪಾರ್ದನ ಬರುವಂತ ಗಂದೆವು. ಅಯ್ಯೋ, ಪಾತ್ರನೇ ಗೊತ್ತೇ ಇದ್ದೆ ಹಿಂಗೆ ಕಂಡಾಗ ಪೋಪುಣ ಅಂದೆ. ಅಂದೆ. ಆ ಬಗ್ಗು ನಡ್ಪುಣ ಅಂದೆ, ಬುಕ್ಕದಲ್ಲ ಗೊತ್ತು. ಕಂಡೋಡು ಓಬೇಲೆ ಬರ ಪಾಡೊಂದು ಜನ. ಓ. ಓಬೇಲೆ, ಓಬೇಲೆ ಬರತ್ತೆ. ಓಬೇಲೆ ಉಂಡಿತ್ತು ಒಟ್ಟಿಗೆ. ಹಾ. ಅದು ಗೊತ್ತಾ? ಹಾ, ಅಂದ ಅವೇ ಬೊಕ ಸಿರಿನ ಬರ ಪಾಡ್ದನ ಗೊತ್ತುಜೆ? ಓ, ಇದ್ದೆ. ಸಿರಿನ ಬರ. ಇದ್ದೆ ಇದ್ದೆ. ಅಲ್ಲ, ಗೊತ್ತು. ಸರಿ, ಜೋಕುಲ್ ದಾದ ಮಲ್ತಂದಲ್ಲ ಇರ್ನ? ಜೋಕುಲು ಕಂಡದ ಬೆನ್ನಿ ತಗಲತ್ತ ಬಾಳಪುಣೆ. ಹಾ. ಗರಿಪುಣೆ. ಹಾ. ಇಂಚ ಅಂತ. ಅದೇ, ಹಾ, ಹಾ, ಹಾ. ಇರಗಿತ್ತೆ ಓಡಲ ಇತ್ತೆ ಪನ್ಪೆ ಇತ್ತೆ ಜೋಕುಲ್ BP sugar ಪೂರ ಪನ್ಪೆರ್, ಎಂತೆಲ್ಲ ಉಂಟು ಇರಗೆ? ಹಾಂ, BP ಉಂಡು. ಒಂತಂಡು ಹೆಚ್ಚೆಚ್ಚಿಗೆ ಅದೇ ಒಂತೆಗೆ ಅದೇ ಮಾತ್ರೆ ಉಂಡೆ. ಮಾತ್ರೆ ಉಂಡು. ದತ್ತನ್ವಾರ ದುಂಬು ಪೂರ ಮಾತ್ರೆ ದಿನ ನೆನೆಪುಂಡು ಹುಷಾರಿಜ್ಜಂದೆ ಬುರ್ದಿನ ಈರ್ನ ಜವನಾದಿಗೆ ಇಡುಗುರ. ಅದೇ ತಿಪ್ಪು ಅವು ಜಗಂತ. ಹ್ಮ್, ಆರೋಗ್ಯ ಎಡ್ಡೆ ಒಂದರ. ಹಾಂ. ಅಂಜನೆ ತಂಜನ ಬೆಂಜನ ಬರ್ದು ಅಂತಾರೆ ಎಂಚ? ಓ. ತಂಜನಗು ಬೆಂಜನ ಬರ್ದು ಅಂತಿನ. ಹಾಂ, ಬೆಂಜನ ಅಂದು. ಅಥವಾ ಉಪ್ಪು ಮುಂಚಿ ನುರ್ತುದು ಅಂತಿನ. ಉಪ್ಪು ಮಂಚಿಲ್ಲ ಕಜ್ಪು ಅಂತ ಇಪ್ಪುಂಡು. ಕಜಿಪುರ ಇಲ್ಲಡೆ ಮೊದಲನೇ ಬಿದಾಡ. ಇಲ್ಲ, ಅದು ಅನ್ಕೊಂಡೆ. ಇಲ್ಲ, ಸರಿ ಅಮ್ಮ, ಇರಗ ದೇವರು ಕೊಡಲ ತೆಡ್ಡೆ ಆರೋಗ್ಯ ನೂದು ಕಾಲ ಪೊರ್ಲುಡು ಬದುಕಲೆ ಕಡಿಸೋಲ್ಬೇಕು. ತಿನ್ಪಿನ ಬಂಡ ಅವೇ ಬಂಡತ್ತೆ ದುಂಬದ ಕಲಟ ಅವೇ ಕಾಂಡೆಲ ಮಧ್ಯಾಹ್ನ ಅಲ್ಲ ಅವೇ ಕೆರಂಗಿ ಬೊಕ್ಕ ಪೆಲಕಾಯಿ ಬೊಕ್ಕ ಒಣಸೋಜಿ ಇಡ್ತ ಅಪರೂಪಕ್ಕೂ ಕೋರಿದ ಪೂರ ಪಾಡ್ಲ ಅವು ಬಾರಿ ಅಪರೂಪ. ಅಪ್ಪ ಇತ್ತೆ ಪೂರ ಏಪಲೆ ಪೋಂಡು ಆಂಡ ದುಂಬದ ಅಂಚ ಇತ್ತಂಡೆ ಬೊಕ್ಕ ಮೀನು ತರಕಾರಿ ಇಂಚ ಪೂರ ಇತ್ತಂಡೆ. ಹುಷಾರು ಬಂಡ ದುಂಬು ದಾಲ ದಾಲ ಸೀಕ್ಪತ್ರ ಹಿಂಗೆ ಗೊತ್ತುಚ್ಚಿ ಇತ್ತು ವರ್ಷ ಎಲ್ಲಿ ಪುರ ದಾಲ ಗೊತ್ತುಚ್ಚಿ ಇಚ್ಚಿಪ ಇತ್ತೆ ಹಳ್ಳಿ ಬಿಡ್ದು ಪೇಂಟೆ ಪತ್ತಿ ಬೊಕ್ಕ ಪೇಂಟೆ ತಂದು ಅರೆ ಒಂಚೂರು ಆಯ್ಚಾಜೆ ಗೊತ್ತು ಗೊತ್ತಾಪಜಿ ಅಂಡ ಒಂಚೂರು ನಾಣ ತೆನಸು ತಟ್ಟ ಅತ್ತ ಬೆನೊಂದು ಇತ್ತನಾರು ಬೆನೊಂದು ಇಜ್ಜಾಂದಿ ಪುನಗ ಅರೆ ಒಂಚೂರು ಕಲ್ಲು ಕುಟ್ಟಿಲೆ ಕಾಣ ಅಂಚಾತ ಅಂಚಾತ ಒಂಚೂರು ಪ್ರಾಬ್ಲಮ್ ಉಂಡು. ಇತರ ಕೆಲಸ ಮಲ್ಪಿರ ಪಣ್ಣೆ ಮರ್ ಮಲ್ಪಡ್ಲಿಕ್ಕೆ ಪೂರ ಕೆಲಸ ರೆಡಿ ಆ್ಯಂಡ್ ಆ ರೀತಿ ಆ್ಯಕ್ಚುಲಿ ಇಪ್ಪುನು ಎನ್ನ ಮೆಗ್ ಉಪ್ಪಳಡೆ ಎನ್ನ ಮೆಗ್ದಿನ ಅಲ್ಲ ಅಂಡ್ ಮಸ್ತ್ ದಿನ ಕುಳ್ಳಿ ಅಂಚ ಪಾತ್ರೆ ರೆಡ್ ಆಪಣ ಅಂತ ಅಂಚಾತ ಮುರಣಿ ಇಲ್ಲೋ ಕ್ಲೇಟ್ ಬಿಟ್ಟು ಇಡೀ ಬತ್ತೀರು ಮುರಳಿ ರಂಚ ಮುರಣಿಲ್ಲ ಡಾಕ್ಟರ್ ಏರ್ಪೋದ್ರು ಚೆಕಪ್ ಅವ್ರ ಮಲ್ತು ಬರ್ತೀನಿ ಕವೋಲ ಕೆಲಸ ಎಂಕ್ ಯಾನೈತೆ ದಲ್ಲ ಪೋಂಡ ಯಾ ಮಲ್ಪ ಹೇಳ್ತು ದುಂಬೂರು ಪಿರ ಆ ಗುರ್ತಾಗ್ಬಿಡು. ಕೆಲವೊಮ್ಮೆ ಅವರ ಒಂಚು ಬಂಗ ಆಗ್ಬಿಡು ಪರ ದುಂಬದ ಪರ ಒಂಚೂರು ಮಲ್ತು ಹೋಗ್ಬಿಡು ಅದು ಕೆಲವರು ಇಪ್ಪುಂಡು ನೆನಪು ಕರೆಕ್ಟ್ ಒಂದು ಆತು ಅವೇ ದುಂಬದಕ್ಲ ಆರೋಗ್ಯದ ಗುಟ್ಟು ಅವೇ ಹಳ್ಳಿ ತೆನಸು ಪೂರ ಕಾಂಡೆ ಚಾ ಪುದರ್ಗೆ ಮಾತ್ರ ಬರ್ಪಾರತ್ತೆ ಬುಕ್ಕ ತಂಜಣ ಅವೇ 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 ದುಂಬುತ್ತಂದು ನಮ್ಮ ಇತ್ತೆ ಬಸ್ ಪೇಂಟೆ ಬತ್ತೀವಿ ಬರೋದು ಅದು ಪುತ್ರ ಅಂಚಾದು ಅಂದಂದು ಅವು ಇತ್ತೆಲ್ಲ ಮಾಡಿರಿ ಇತ್ತೆಲ್ಲ ಆ ಟೈಮ್ ಮಾಡಿರಿ ಅಂತ ಎನ್ನ ಕುಜಲ್ ಉಂಡ ಯಾನತೆ ಈಡೆ ಬದ ಸಿಟಿ ತಗೋರೊಂದು ಅಣ್ಣತೆ ಅక్కడ ದುಂಬು ತಗಲ ಉಂಡ ಕಾಂಡೆ ಲಕ್ಕದು ತಾರದೆಣ್ಣೆ ಪೂರ ಅವಳು ತಾರದೆಣ್ಣೆ ನಾವು ಇತ್ತೆ ಅಂಗಡಿ ಕೊಂಚ ತಾರದೈತೆ ಇಲ್ಲ ಅಲ್ಲಿ ಆಡು ಕಂದಿನ ತಾರ ಇಪ್ಪುಂಡು ಎಣ್ಣೆ ಇಪ್ಪುಂಡು ಅವೇನು ಮಲ್ಪೇರು ಬೊಕ್ಕ ದುಂಬುದ ಲೆಕ್ಕ ಇತ್ತೆದ ಲೆಕ್ಕ ಈ ಸಪೋಲ ಒಂದು ಪೂರ ಇವು ಪೂರ ಇಕ್ಕಲ ತಾರದೆಣ್ಣೆ.